ನಮಸ್ಕಾರ ಎನ್ನ ಚಾನಲ್ ಕುಡೋರ ಮಾತಿರಿಗಳ ಸ್ವಾಗತ. ಇನ್ನು ಯಾನ್ ಕೊಡೊಂಜಿ ಪಸಾತ್ ರೆಸಿಪಿ ನಿಗುಲ ಶೇರ್ ಮಂತೊಂದುಲ್ಲ ಐತ ಪುದ ಲೆಮನ್ ಚಿಕನ್ಗೆ ಈರ್ ಹ್ಯಾಸ್ ಅ ಸ್ಟಾರ್ಟರ್ಲ ಸರ್ವ್ ಮನ್ಪೋಲಿ ಯಾ ಫಿರ್ ಮೇನ್ ಕೋರ್ಸ್ಡ್ಲ ತಿನ್ನೋಲಿ ಈರ್ನ ಮರ್ಜಿ ಈರ್ನ ವಿಶ್ ಇರೇಗ ಅಂಚ ಇಷ್ಟ ಆಪುಂಡು ರೋಟಿ ನಾನ್ ವೈತೋಟ್ಲ ಈರು ಲೆಮನ್ ಚಿಕನ್ಗೆ ಸರ್ವ್ ಮನ್ಪೋಲಿ ಮಸ್ತ್ ಈಸಿ ಉಂಡು ಮಸ್ತ್ ಸಿಂಪಲ್ ಉಂಡು ಜಾಸ್ತಿದಲ ಇಂಗ್ರೀಡಿಯೆಂಟ್ಸ್ ರಿಕ್ವೈರ್ಡ್ ಇಜ್ಜಿ ಜೋ ಹೋಮ್ ನಮ್ಮ ಇಲ್ಲಡೆ ಇತ್ತಿನ ಇಂಗ್ರೀಡಿಯೆಂಟ್ಸ್ ಯಾನ್ ಮೂಲು ಪ್ರಯತ್ನ ಮಂದ ಯೂಸ್ ಮನ್ಪರೆ. ಸೌತ್ ಇಂಡಿಯನ್ ಸ್ಟೈಲ್ ತೋ ನಮ್ಮ ಈಜಿಂಡಲ ಮಸ್ತ್ ತಿನ್ಪನೆ और ನಮ್ಮ ಎವ್ರಿ ಟೈಮ್ಲ ಮನ್ಪರೆ ತೋ ಯಾನು ನಿಗ್ಲೆ ರಿಕ್ವೆಸ್ಟ್ ಮನ್ಪೆ ಈ ವೀಕೆಂಡ್ ನಿಗುಲು ಮತ್ತೆಲ್ಲ ಇಲ್ಲಡ ಲೆಮನ್ ಚಿಕನ್ ಟ್ರೈ ಮನ್ಪೋಡು और ಯಂಕ್ ವಿಡಿಯೋ ತೂದಾಯ ಬಕ್ಕ ಕಮೆಂಟ್ ಸೆಕ್ಷನ್ ನಿಗುಲು ಬರೆತ್ ಪಲ್ಲೆ ನಿಗ್ಲೆಗೆನ್ನ ವಿಡಿಯೋ ಅಂಚಾತನ್ ಬಲೆ ಇನ್ನಿತ ರೆಸಿಪಿ ಶುರು ಮನ್ಪುಗ ಲೆಮನ್ ಚಿಕನ್ ಮನ್ಪುನ ಅಂಚ ಅವತು ಅಂಗ ಲೆಮನ್ ಚಿಕನ್ ಮನ್ಪರೆ ಮೂಲ್ ಯಾನ್ ಒಂಜಿ 500 ಗ್ರಾಮ್ ದಾತ್ ಕೋರಿ ऑलरेडी देखत घेतोंद और मूल कोरी यान येल्लू तने घेतोंदिन ಲೆಮನ್ ಚಿಕನ್ ಮನ್ಪರೆ ನಮಕ್ ಸಾಮಗ್ರಿ ಬೋಡು ಮೂಲ್ ಯಾನ್ ಒಂಜಿ ಕಪ್ಪದಾತ್ ಫ್ರೆಶ್ ದಹಿ घेतोंद ನಮಕ್ ಒಂಚೂರು ಬಟರ್ ಬೋಡು ಕೊತ್ತಂಬರಿ ತಪ್ಪು ನಮ ಫೈನ್ಲಿ ಚಾಪ್ ಮನ್ घेतोंद ನಮಕ್ ಮೂಲು ಅಂತ ಗರಂ ಮಸಾಲ ಬೋಡು ಅಂಚನೆ ಮೂಲ್ ನಮಕ್ ಎಡ್ಡೆ ಮುಂಚಿ ಪೌಡರ್ ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ ಬೋಡು ಅಂತ ನಮಕ್ ಮುಂಚಿ ಬೋಡ್ ಮೂಲ್ ಯಾನ್ 4 ಮುಂಚಿ घेतोंद ಒಂತೆ ಸಾಫ್ಟ್ ಬೋರ್ಡ್ ನಮಕ್ ಅದ್ರಕ್ ಲಸುನ್ ಪೇಸ್ಟ್ ಬೋರ್ಡು ಬಕ ಮೂಲ್ಯಾನ್ ರೆಡ್ ಲಿಂಬೆ ಪುಲಿದ ಜ್ಯೂಸ್ घेतोंद ಕಡಮ್ ಮಸಾಲ ನಮಕ್ ಮೂಲ್ಯಾನ್ ರೆಡ್ ಇಲೈಚಿ घेतोंद ಒಂತೆ ನಮನೆ ಎಡ್ಡೆ ಮುಂಚಿ घेतोंद ಬಕ ನಮ ಒಂತೆ ಲವಂಗ घेतोंद ಈತ್ ಪೂರ ನಮಕ್ ಸಾಮಗ್ರಿ ಬೋರ್ಡು ಉಪ್ಪು ನಮನ ಸ್ವಾದ ಅನುಸಾರ ಸೊ ಲೆಮನ್ ಚಿಕನ್ ಮನ್ಪರೆ ನಮಕ್ ಈತ್ ಪೂರ ಸಾಮಗ್ರಿ ಇನಿ ಬೋರ್ಡ್ ಬಲೆ ಇತ್ತೆ ಲೆಮನ್ ಚಿಕನ್ ಮನ್ಪುನ ಪ್ರೊಸೀಜರ್ ತೂವನ್ಗ ನಮ ಅಂಚ ಮನ್ಪುನು ಕೋರಿ ನಮ್ಮ ಆಲ್ರೆಡಿ ವಾಶ್ ಮನ್ घेतोंद ಇತ್ತೆ ಮೂಲ್ಯಾನು ಅಂತೆ ಎಡ್ಡೆ ಮುಂಚಿದ ಪೌಡರ್ ಬಿರ್ಕೊಂದುಲ್ಲ ಐತ ಮಿತ್ತು 1 ಟೇಬಲ್ ಸ್ಪೂನ್ ದಾತ್ ಅದ್ರಕ್ ಲಸುನ್ ದ ಪೇಸ್ಟ್ ಪಾಡ್ಬಿಡ್ಲೆತ್ತೆ ರೆಡ್ ಟೇಬಲ್ ಸ್ಪೂನ್ ಮೂಲ್ ದಹಿ ಪಾಡ್ಲೆ ದಹಿ ಫ್ರೆಶ್ घेतोंडले ಒಂತೆ ಗಟ್ಟಿ ಇಪ್ಪುಂಡತೆ ನೀರು ವಾಟ್ರಿ ದಹಿ घेतो ನೋಡ್ಚಿ ಇತ್ತೆ ಮೂಲ್ ನಮ್ಮ ಗೆದ್ದಿತಿನ ಲಿಂಬೆ ಪುಳಿದ ಜ್ಯೂಸ್ ರೆಡ್ ಅವು ಪಾಡ್ಬಿಡ್ಲೆ ಪೂರ ಅಂಚನೆ ಮೂಲಿತ್ತೆ ಒಂತೆ ಸಾಫ್ಟ್ ಪಾಡ್ಲೆ जो नमन बेडी सोफ इप्पुंडते अವು ಅಂತೆ ಬಿರ್ಕದ್ ಬುಡ್ಲೆ ಮಿತ್ರಡ್ ಫ್ಲೇವರ್ ತಿಕ್ಕೊಂಡ್ ಲೈಕ್ ನೆಟ್ ಇತ್ತೆ ಮೂಲ್ ಒಂಚೂರು ಗರಂ ಮಸಾಲ ಪಾಡ್ಬಿಡ್ಲೆ ಮಿತ್ರಡ್ ಒಂತೆ ಅಂಚನೆ ಮೂಲಿತ್ತೆ ನಮ್ಮ ಫೈನಲ್ ಟಚ್ ನಮ್ಮನ ಉಪ್ಪು ಕೊರ್ಕ और स्वाद प्रकार ಏನ ರುಚಿ ಪ್ರಕಾರ ಉಪ್ಪು ಪಾಡ್ಬಿಡ್ಲೆ ನೆಕ್ ಸೊ ನೆಕ್ ಪೂರೇಕ್ಲೆತ್ತ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಲಾಯ್ಕಡ್ ಕಲಪ್ಲೆ ಕೋರಿಗೆ ಲಾಯ್ಕಡ್ ಪೂರಲ ಮಸಾಲ ಪತ್ತಡ್ ಒಂದು ಒಂಜಿ ರೆಸಿಪಿ ಉಂಡತ್ತೆ ಒಂದು ಮಸ್ತ್ ಈಸಿ ರೆಸಿಪಿ ಉಂಡು ದಾಯ್ ಒಂದು ರೆಸಿಪಿ ಯಾನ್ಲ ಆಫೀಸ್ ಬತ್ತಾಯ ಬಕ್ಕನೆ ಮಂತೀನಿ ಒಂಜಿ ಗಂಟೆ ನೆಕ್ ಮ್ಯಾರಿನೇಷನ್ ಮನ್ಪರೆಪು ನಮನ ಮಸಾಲ ಪೂರ ಪಾಡ್ದಾಯಕ ನೆಕ್ ಮ್ಯಾರಿನೇಷನ್ ಮನ್ಪರೆ ದೀದ್ ಬಿಡ್ಲೆ ಐಡ್ ಬಕ್ಕ ನಮ್ಮ ಸೈಡ್ ಬೈ ಸೈಡ್ ನಮನ ಕೆಲಸ ಮನ್ಪೋಲಿ और 1 hour ಬಕ್ಕ ಒಂದು ಕುಕಿಂಗ್ ಪ್ರೊಸೀಜರ್ ಪೋಲಿ ಮಸ್ತ್ ಈಸಿ ಉಂಡು ನಿಗುಲ್ ಡೆಫಿನೆಟ್ಲಿ ಟ್ರೈ ಮನ್ಪೋಡ್ ಮ್ಯಾರಿನೇಷನ್ ಮಂತದ ಒಂಜಿ ಗಂಟೆ ಆತಂಡು और ನಮ್ಮನ ಕೋರಿ ಮ್ಯಾರಿನೇಟ್ ಮಂದಿನ ರೆಡಿಲ ಆತಂಡು ಬಲೆ ಇತನ ಆತ ಕುಕಿಂಗ್ ಪ್ರೊಸೀಜರ್ ಪೋಯಿ ನಮ್ಮ और ತೂಕ ನಮ್ಮ ಕುಕ್ ಅಂಚ ಅನ್ಪುನ್ ಮೂಲಿತ್ತು ನಮ್ಮ ಒಂಜಿ ಬಣಲೆ ಗೆತ್ತೊಂದ ಬಣಲೆ ಬೆಚ್ಚ ಆಯ್ನಾಕನೆ ಮೂಲಿ ಅನ್ನುವಂತೆ ಎಣ್ಣೆ ಪಾಡ್ಬಿಡ್ಪೆ ಎಣ್ಣೆ ಒಂತೆ ಬೆಚ್ಚ ಆಯ್ನಾಕನೆ ಮೂಲಿ ಅನ್ನುವಂತೆ ಬಟರ್ ಪಾಡೊಂದುಲ್ಲೆ ಎಣ್ಣೆದುಲ್ಲೆ और ನೆಕ್ಲ ಲಾಯ್ಕ ನಾವು ಎಣ್ಣೆದೊಟ್ಟು ಮಿಕ್ಸ್ ಮಂತದ ಮೆಲ್ಟ್ ಮಂತ್ ಬುಡ್ಕ ಇತ್ತೆ ನಮ್ಮ ಗೆದ್ದಿತಿನ ಕಡಮ್ ಮಸಾಲ ಪೂರ ಪಾಡ್ಬಿಡ್ಕ ಮೂಲಿ ಅನ್ಸುರುಟು ಲವಂಗ ಪಾಡೊಂದುಲ್ಲೆ ಎಣ್ಣೆ ಬಕ ಬಟರ್ದುಲ್ಲೆ ಬೆಚ್ಚ ಆಯ್ನಾಕನೆ ಯಾನ್ ಮೂಲ್ ರೆಡ್ ಇಲಕ್ಕಿ ಪಾಡೊಂದುಲ್ಲೆ ಮೂಲ್ ತಿಯಡ ಯಾನ್ ಇಲಕ್ಕಿದ ರೆಡ್ ಲೈತಲ ಬಾಯಿ ಓಪನ್ ಮಂತ್ ಪಾಡೊಂದುಲ್ಲೆ ಮೂಲ್ ಒಂತೆ ಎಡ್ಡೆ ಮುಂಚಿ ಪಾಡ್ಬಿಡ್ಲೆ ಎಡ್ಡೆ ಮುಂಚಿ ಪುಡಾಯಿನ ಅಕ್ಕನೆ ಮೂಲು ಚಕ್ಕೆ ಪಾಡ್ಬಿಡ್ಲೆ ದಾಲ್ಚಿನಿ ಅವಲ ಪಾಡ್ಬಿಡ್ಲೆ ನೆಕ್ ಪೂರೇಕ್ಲ ಲಾಯ್ಕಡ್ ತಿರ್ಗಾಲೆ ಕಡಾ ಮಸಾಲ ಒಂತೆ ಎಣ್ಣೆ ಫ್ರೈ ಆಯ್ನ ಅಕ್ಕನೆ ನಮ್ಮನ ಕೂರಿ ಪಾಡ್ಬಿಡ್ಕ ಪೂರ ಒಂಜಿ ನೆತ್ತ ಎಣ್ಣೆದುಲೆ ಪಾಡ್ಬಿಡ್ಲೆ ಸೊ ಮೂಲಿತ್ತೆ ನಾನು ಒಂಜಿ ಕೋರಿ ಪೂರಲ್ಲ ನೆತ್ತಲೆ ದೀದ್ ಬಿಡ್ಪೆ ಇತ್ತೆ ನಮಕ್ ಗ್ಯಾಸ್ ಹೈ ಫ್ಲೇಮ್ ದೀದ್ ಒಂದು ಲಾಯ್ಕಡ್ ರೋಸ್ಟ್ ಮನ್ಪರೆ ಉಂಡು ದಾಗ್ ನೆತ್ತ ನೀರು ಲಾಯ್ಕಡ್ ಆಜಡ್ ಕೋರಿಡ್ ನೀರು ಇತ್ತಿನ ಧ್ಯಾನ್ ದಿಲೆ ಮೂಲ್ ಯಾನ್ ಮ್ಯಾರಿನೇಷನ್ ಮಂದಿನ ಮಸಾಲ ಪಾಡ್ದಿದ್ದ ಮುಟ್ಟ ನಮ್ಮ ಸಿಫ್ ಕೋರಿಗೆ ನಮ್ಮ ಪಾಡ್ದಿನ ಮ್ಯಾರಿನೇಷನ್ ಮಸಾಲ ಬರಿಡ್ ಗೆದ್ದಿತ್ತ ಮ್ಯಾರಿನೇಷನ್ನ ಮಸಾಲ ನಮ್ಮ ಒಂತೆ ತಡಾತ್ ಪಾಡ್ಗ ಅವು ಯಾನ್ ಇರೆಗ್ ಎದುರು ತೋಚವೆ ಎದ ಪಾಡ್ರಣ
ಇತ್ತೆ ಮೂಲು ನಮ್ಮನ ಒಂಜಿ ಸೈಡ್ ಕಾಯಿನಾಕನೆ ನಮ್ಮ ಬಕ್ಕೊಂಜಿ ಸೈಡ್ಲ ನೆತ್ತ ಅಂಚಿನೆ ಕಾಯಾಗ ಎಣ್ಣೆಡು ನೆತ್ತಲ ನಮ್ಮ ಜೊ ಎಣ್ಣೆ ಬಕ ಬಟರ್ ಪಾಡ್ದತೆ ಅವು ಲಾಯ್ಕಡ್ ಕೋರಿದ ಒಟ್ಟಿಗೂ ಫ್ರೈ ಆವಡ್ ಸೊ ಯಾನ್ ಪೂರಲ ಕೋರಿಗ ನಾನು ಫ್ಲಿಪ್ ಮಂತದ್ದು ಬಕ್ಕೊಂಜಿ ಸೈಡ್ಲ ಅಂಚನೆ ಕಾಯಾವೆ ತೋ ಉಂದು ಯಾನ್ ರೆಡ್ ಸೈಡ್ಲ ಹೈ ಫ್ಲೇಮ್ಡ್ ದೀದೆ ಕಾಯೊಂದುಲ್ಲೆ ನೆತ್ತ ಜೊ ಎಕ್ಸ್ಟ್ರಾ ನೀರು ಇಪ್ಪುಂತೆ ಕೋರಿಡ್ ಅವು ಲಾಯ್ಕಡ್ ನೆಟ್ಟೆ ಆಜಿದ್ ಪೋಡ್ ತೋ ಹೈ ಫ್ಲೇಮ್ಡ್ ದೀದು ಒಂಜಿ 5 ನಿಮಿಷಗೋಸ್ಕರ ನೆಕ್ ಹೈ ಫ್ಲೇಮ್ಡ್ ದೀದು ಕೋರಿಗ ಬಯ್ಯರೆ ಬುಡ್ಲೆ ಇತ್ತೆ ನಮಕ್ ಗ್ಯಾಸ್ ಯಾನ್ ನನ ಮೀಡಿಯಂ ಫ್ಲೇಮ್ಡ್ ದೀದು ನನ ಕೋರಿಗೆ ನಮಕ್ ಬಯ್ಯರೆ ಬೊಡ್ರನ್ ತೊ ಮೂಲ್ ನಮ ಗೆದ್ದಿತ್ತಿನ ಮುಂಚಿಗೆ ಯಾನ್ ಮದ್ದೆಡ್ ಕಟ್ ಮಂದ್ ಪಾಡೊಂದುಲ್ಲೆ ಕೋರಿದೊಲ್ಲೆ ತೊ ಇರ್ತುಯಡ ಯಾನ್ ಒಂಜಿ ಮುಂಚಿಗೆ ಮದ್ದೆಡ್ ಕಟ್ ಮಂದ್ ರೆಡ್ ಭಾಗ ಮಂದೆ ಅನ್ನೆಕ್ಕಿತ್ತೆ ಪೂರೆಕ್ಲ ಲಾಯ್ಕಡ್ ತಿರ್ಗಾಲೆ ಮೀಡಿಯಂ ಫ್ಲೇಮ್ಡ್ ದೀದೆ ನಮಕ್ ನನ ನೆಕ್ ಬಯ್ಯರೆ ಬುಡ್ರನ್ ಇತ್ತೆ ನಮ್ಮನ ಮ್ಯಾರಿನೇಷನ್ದ ವರಿದಿನ ಮಸಾಲ ಪೂರ ನೆತ್ತೊಲೆ ಪಾಡ್ಬುಡ್ಲೆ ಅನ್ನೆಕ್ ಪೂರೆಕ್ಲ ಲಾಯ್ಕಡ್ ಕಲಪ್ಲೆ ನೆಕ್ಕಿತ್ತೆ ಪೂರ ಲಾಯ್ಕಡ್ ಕಲತ್ತದು ಒಂಜಿ 10 ನಿಮಿಷಗೋಸ್ಕರ ನಮ್ಮ ನೆಕ್ ಬಾಯಿ ದೀದದು ಬಯ್ಯರೆ ಬುಡ್ಕ ರೈಡ್ ಬಕ ನಮ್ಮ ತುಕ್ಕ ನೆಕ್ ನಮ್ಮ ಇನೇನ ಪಾಡ್ರನ್ ಸೊ ಮೂಲ್ 10 ನಿಮಿಷ ನೆಕ್ ಬಯ್ಯರೆ ಬುಡ್ಲೆ 10 ನಿಮಿಷ ಆತನ್ ನಮ್ಮನ ಕೋರಿಲ ಲಾಯ್ಕಡ್ ಬಯ್ಯೋನ್ ಬೇದನ್ ಇತ್ತೆ ನಮ್ಮ ಮೂಲು ಎಡ್ಡೆ ಮುಂಚಿದ ಪೌಡರ್ ಒಂಚೂರು ಬಿರ್ಕದ್ ಬುಡ್ಕ ಮಿತ್ತುಡು ಅಂಚನೆ ಒಂತೆ ಗರಂ ಮಸಾಲ ಎತ್ತೆ ಪಾಡ್ಬುಡ್ಲೆ ಮಿತ್ತುಡು ಒಂತೆ ಸಾಫ್ಟ್ ಪಾಡ್ಬುಡ್ಲೆ ಲೈಕ್ ಫ್ಲೇವರ್ ಬರ್ಪುಂಡು ಸಾಫ್ಟ್ ಅಂಚನೆ ಮೂಲ ನಮ ಗೆದ್ದಿತ್ತಿನ ವರಿದಿನ ದೈಟ್ 4 ಚಮಚ ದೈ ಇತ್ತೆ ಪಾಡ್ಬುಡ್ಪೆ ನೆತ್ತೊಲೆ ಸೊ ಮೂಲ್ಯಾನು ವರಿದಿನ ಪೂರ ದೈಲ ನೆತ್ತೊಲೆ ಪಾಡ್ಬುಡ್ಪೆ ಅನ್ನೆಕ್ ನಮ್ಮ ಎತ್ತೆ ಕೂಡ ಲಾಯ್ಕಡ್ ಕಲಪ್ಗ ಮೂಲಿತ್ತೇನೆ ಈ ಟೆಂಪ್ಟಿಂಗ್ ತೋಜುನುಂಡು ಮಸ್ತ್ ಟೇಸ್ಟಿ ತೋಜುನುಂಡು ಇತ್ತೆ ನೆಕ್ ಪೂರೆಕ್ಲ ಲಾಯ್ಕಡ್ ಕಲಪ್ಲೆ ಲಾಯ್ಕಡ್ ಕೂರ ಮಿಕ್ಸ್ ಮಂತೊನ್ಲೆ ನಮ್ಮ ಇತ್ತೆ ಪಾಡ್ದಿನ ಮಸಾಲ ಲಾಯ್ಕಡ್ ನೆತ್ ಕೋರಿದೊಟ್ಟು ಬೈತೊ ನೋಡ್ ಸೊ ನೆಕ್ ಪೂರೆಕ್ಲ ಲಾಯ್ಕಡ್ ಇತ್ತೆ ಕೂಡ ತಿರ್ಗಾಲೆ ಅಂಚನೆ ಇತ್ತೆ ಯಾನ್ ಮುಲುವಂತೆ ಉಪ್ಪು ಪಾಡೊಂದುಲ್ಲೆ ಧ್ಯಾನದಿಲೆ ನಮ್ಮ ಮ್ಯಾರಿನೇಷನ್ಗ್ಲ ಉಪ್ಪು ಆಲ್ರೆಡಿ ಪಾಡ್ದ ಸೊ ಮೂಲ್ ನಮ್ಮ ಐತ ಅಡ್ಜಸ್ಟ್ಮೆಂಟ್ ದ ಪ್ರಕಾರನೇ ಇರು ಉಪ್ಪು ಪಾಡ್ಲೆ ನೆಕ್ ಪೂರೈಕ್ಲ ಇತ್ತೆ ಕೂಡ ಕಲಪ್ಲೆ ಇತ್ತೆ ನಮ್ಮ ನೆಕ್ ಕೂಡ ಒಂಜಿ 5 ನಿಮಿಷಗೋಸ್ಕರ ಬಯ್ಯರೆ ದೀದ್ ಬುಡ್ಕ ಗ್ಯಾಸ್ ಬಂದ್ ಮಂತದು ಸೊ ಮೂಲ್ ಯಾನಿತ್ತೆ ಮೀಡಿಯಂ ಫ್ಲೇಮ್ಡೆ ನೆಕ್ ದೀದ್ ಬುಡ್ಪೆ ಬಯ್ಯರೆ 5 ನಿಮಿಷ ಬಕ ನಮನ್ ತೂಕ ನಮನ ಕೋರಿ ಅಂಚ ಆತನ್ 5 ನಿಮಿಷ ಆತನ್ ನಮನ ಕೋರಿಲ ಇತ್ತೆ ರೆಡಿ ಆತನ್ ಸೊ ಮೂಲ್ ತಿಗಡೆರೆ ತೋಜು ನಮನ ಕೋರಿ ಆಲ್ಮೋಸ್ಟ್ ನಮನ ಕೋರಿ ರೆಡಿ ಆತಂಡು ಇತ್ತೆ ನಮ್ಮ ಗೆದ್ದಿತ್ತಿನ ಕೊತ್ತಂಬರಿ ತಪ್ಪು ಅವು ನೆತ್ತೊಲೆ ಪಾಡ್ಬುಡ್ಕ ಮೂಲ ನಮ್ಮ ಇತ್ತೆ ಕಟ್ ಮಂದಿತ್ತಿನ ಕೊತ್ತಂಬರಿ ತಪ್ಪು ಪೂರ ಬಿರ್ಕದ್ ಬುಡ್ಕ ಕೋರಿದೊಲೆ ನೆಕ್ ಕೂಡ ಲಾಯ್ಕಡೆತ್ತೆ ತಿರ್ಗಾಲ ಕೊತ್ತಂಬರಿ ತಪ್ಪುಡು ಒಂಜಿ ಜೋ ಫ್ಲೇವರ್ ಬರ್ಪುಂಡತೆ ಅವು ಫೈನಲ್ ಟಚ್ ಕೊರ್ಪುಂಡು ನಮನ ಓಲ ಡಿಶ್ಶಿಗ್ ಸೊ ಕೊತ್ತಂಬರಿ ತಪ್ಪು ಯಾನ್ ಪ್ರಿಫರ್ ಮನ್ಪೆ ಯಾನ್ ಸಜೆಸ್ಟ್ ಮನ್ಪೆ ಮಾತಿರೇಗ್ಲ ಕೊತ್ತಂಬರಿ ತಪ್ಪು ತೋ ಪಾಡೋಡೆ ಓಲ ಡಿಶ್ಶಿಗ್ ಮಸ್ತ್ ಲೈಕ್ ಟಚ್ ಕೊರ್ಪುಂಡು ನಾನು ಪ್ಲೇಟಿಂಗ್ ಮಂತೋಜಾವೆ ನಮ್ಮನ ಕೋರಿ ಅತ್ ನಮ್ಮನ ಲೆಮನ್ ಚಿಕನ್ ಅಂಚ ಆತನ್ ಲೆಮನ್ ಚಿಕನ್ ನಮ್ಮನ ಮಂತ್ ರೆಡಿ ಆತಂಡ್ ಮೂಲ್ ಇರೆಗ್ ತೂದಿ ಗೊತ್ತಾವು ಎತ್ ಟೇಸ್ಟಿ ಆತಂಡೊಂದು ತಿನ್ಪುನೆಂಟ್ ಮಸ್ತ್ ರುಚಿ ಉಂಡು ಉಂದು ಈರು ಹ್ಯಾಸ್ ಅ ಸ್ಟಾರ್ಟರ್ಲ ಸರ್ವ್ ಮನ್ಪೊಲಿ ಯಾ ಫಿರ್ ಈರು ರೋಟಿ ಆವಡು ಚಪಾತಿ ನಾನ್ ವೈತೋಟ್ಲ ಇರು ट्राई मनपोली मस्त टेस्टी आपुंडो और वीडियो पूरा तूले और तू दायका प्लीज़ लाइक करले ये तापुना निकोला फ्रेंड्स फैमिली नगले शेयर मनप्ले रेसिपी सजेस्ट मनप्ले अगलेग सौथ इंडियन स्टाइल तो नम्मा एप्पला तिनोंदिप्प और ऑब्वियस सौथ इंडियन स्टाइल तो बेस्ट उंड ऐता मुकाबले दालले इज्जि नमक्ला गोत्तुंड बट ಏಪೇಪ ಮೂಡ್ ಚೇಂಜ್ ಮನ್ಪರೆ ನಮ್ಮ ಇಂಚಿಂತ ಡಿಶ್ಲ ಟ್ರೈ ಮನ್ಪೊಲಿ ಇಲ್ಲದಾಗಲೇ ಡೆಫಿನೆಟ್ಲಿ ಮಾತೆಗ್ಲ ಲೈಕ್ ಆವು और ನನ್ನ ತಿಕ್ಕ ಕೊಡುಜಿ ಪಸಾತ್ ರೆಸಿಪಿ ದೊಟ್ಟು ಬಟ್ ಪ್ಲೀಸ್ ಏನ ವಿಡಿಯೋ ತೂದಾಯ ಬಕ್ಕ ಲೈಕ್ ಪ್ಲೀಸ್ ಮನ್ಪ್ಲೆ ಕಮೆಂಟ್ ಸೆಕ್ಷನ್ ಫೀಡ್ಬ್ಯಾಕ್ ಕೊರೊಂದಿಪ್ಲೆ ಯಂಕಿ ಎಪ್ಪಲ ನಿಗ್ಲಿಗೆ ಏನ ವಿಡಿಯೋ ಅಂಚ ಅಂಡ್ और पसातुल्लाड़ा सब्सक्राइब मनपंदे पोड्ची सो बाय टेक केयर थैंक यू एवरीवन।